గుడ్ మార్నింగ్. బుల్పు 10 గంటೆ అని చాపరాండ్రు ರಡ್ಡು ಜನೊಲ್ಲಿರು ಪಂದಿ ಬೆರೆಯರೆ ಇಂಚ ನನ್ನ ಮೀನು ಬರಪನದು ಓಡು ಕಜ್ಪು ಇಂಚ ಏನಂತ ಬರ್ಸಜ್ಜಿ ಬುಲ್ಕ್ರು ಉಂಡದ್ದಿ ಪಂದಿ ಬೆರೆಪು ನಡಿಪೋಯಿ ರಡ್ಡು ಜನ ಪಂದಿ ಬೆರೆಯೋನುಲ್ಲೇರು ಪಾತರು ಇಂಚ ಉರ್ತಿಯಡೆ ಪಾತರ್ರೆ ಬೈದೇರು ಇಂಚ ಪಾತರನ್ನುಲ್ಲೇರು ಪಂತಿ ಕೆತ್ತನ ಕೋಡೆ ಬೈಜೇರು ರಜ್ಜೆ ಕೋಡೆ ಜೋಕ್ಲು ಪೂರ ಶಾಲೆ ಹೋಗಿ ಅಕ್ಕಡೆ ಚಹಾ ಕೊಡ್ದು ಬಾಜನ ದೆಕ್ಕು ಇನ್ನು ಬೊಕ್ಕದ ಬೇಲೆ ತೆಂಗಿದ್ದು ಬಾಜನ ದೆಕ್ಕುದು ನೆಲ ಒರೆಸುವುದು ಬೊಕ್ಕ ಬೇಲೆ ದಕ್ಕಲೆ ಒಣಸು ರೆಡಿ ಅವಡು ಚಹಾ ಕೊಡ್ದಾಯ್ಕ ಬಾಜನ ದೆಕ್ಕು
ಪೂರ ಬೇರು ಬೋತನ ಐತಿ ಭಾರಿ ಬಂಗಾಣ ಜಾರೊಂದು ಇತ್ತು ಕತ್ತೆರ ಅವಳ ಬರ್ಯಾರ ಇದೆ ಓಲ್ ಬರ್ಯಾರ ಟೀಚರ್ ಕೊಟ್ಟಂಗೆ ಇದು ಎರಲ್ಲಿ ಬೊಕ್ಕ ತುಕ್ಕ ಇದು ಬರೀಲತ್ತೆ ಅನ್ಸಿಕ ಅನ್ಸಿಕತ್ತಲ್ಲಿ ಬೂಸಾಲ್ ಬರೆ ಪೂಜಾಲ ಅನ್ಸಿಕ ವಾಪ ಸರಿ ಕಾರ್ಗಿದ್ದು ಬರೀಲಿ ಅಂತೂ ಏರು ಬರಲಿ ಪಲ್ಲೆ ಎ ಬಿ ಸಿ ಡಿ ಪಲ್ಲೆ అప్పెలా జోకులు అయితే సోకు చేయి తెరుతులే బర్సోకు మూజి జోకుల్లో అప్పెలా బర్సోకు ముద్ద కట్టదు చేయి తీరు ಈ ವಿಡಿಯೋ ಇಷ್ಟ ಅಂದ ಲೈಕ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಹೊಸ ತೂಪನಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಥ್ಯಾಂಕ್ ಯು